ಹೇ ಗೈಸ್, ನಮಸ್ಕಾರ. ಎಂಚೊಲ್ಲರು ಮಾತೆಲ್ಲ ಆರಾಮ ಅಂದೇನ್ವೆ. ಸೊ ಇನಿ 25th ಆಫ್ ಸಂಡೇ ನವೆಂಬರ್. ಸೊ ನಮ್ಮ ಇನಿ ಒಂಜಿ ನಮ್ಮ ಊರ್ದ ಜನಪದ ಕ್ರೀಡೆ ಬೆಂಗಳೂರಿಗೆ ಬೈದನು ಅಂದು. ಸೊ ನಮ್ಮ ಊರದ ಕಂಬಲ ನಮ್ಮ ಬೆಂಗಳೂರಿಗೆ ಬೈದನು ಮಾತ ಒಂಜಿ ಹೆಮ್ಮೆದ ವಿಷಯ ಅದೇ ಬನ್ನೆ. ನಮ್ಮ ಈದ್ನೆಟ್ಟ ಒಂಜಿ ನಮ್ಮ ಜಾನಪದ ಕ್ರೀಡೆ ಬೆಂಗಳೂರು ನಮ್ಮ ತೂತುಜ ಇದೇ ಫಸ್ಟ್ ಟೈಮ್ ನಮ್ಮ ಪೂರ ಬೆಂಗಳೂರು ಬೇಲೆಡುಲ್ಲಾಯ್ನೆ. ಸುಮಾರು ಜನಕ್ಕೆ ಏನು ಪೇರು ಈ ಒಲ್ಪದ ಏನು ಆತನಾಗ ಒಂಜಿ ಗತ್ತಡು ಬನ್ಪ ಯಾನು ಗುಡ್ಲದ ಏನು ದಯ ಬನ್ನೆ. ಆ ಗತ್ತಿಗೆ ಕಾರಣನೇ ನಮ್ಮ ಒಂಜಿ ಸಂಸ್ಕೃತಿ, ನಮ್ಮ ಒಂಜಿ ಆಚಾರ ವಿಚಾರ, ನಮ್ಮ ಒಂಜಿ ಕಲೆ, ನಮ್ಮ ಭಾಷೆ, ನಮ್ಮ ನಾಡು, ಹಸಿರು ದಿಂಜಿನ ನಾಡು, ನಮ್ಮ ಆರಾಧನೆಲು ಪೂರ ಮ್ಯಾಟ್ರ್ ಆಗ್ತದೆ. ಸೊ ಇದು ಪೂರ ಪನ್ನಾಗ ನಮ್ಮ ಜಾನಪದ ಕ್ರೀಡೆಟ್ ಕಂಬಳ ಬರ್ಬೋದು. ಕಂಬಳ, ಗೋರ್ದಘಟ್ಟ, ಚೆನ್ನೆಮನೆ ಅವು ಪೂರ ನಮ್ಮ ಜಾನಪದ ಕ್ರೀಡೆಟ್ ಬರ್ಬೋದು. ಈ ಜಾನಪದ ಕ್ರೀಡೆ ಕಂಬಳ ನಮ್ಮ ಒಂದು ಭಯಂಕರ ಫೇಮಸ್. ಸೊ ಆ ಕಂಬಳನು ನಮ್ಮ ಊರುಡ್ತು ಬೆಂಗಳೂರು ಪತ ಬರ್ತದೆ ಭಾರಿ ಒಂಜಿ ಎಡ್ಡೆ ವಿಷಯ. ನಮ್ಮ ಪೂರ ಮೂಲ ಬೆಂಗಳೂರು ಬೇಲೆ ಮಲ್ತಂದಿಲ್ಲ ವಾರಡೊಂಜಿ ನಮಕ್ ಜನರಲಿ ನಮಕೊಂಜಿ ಫ್ರೀ ಬೋರ್ಡು ಮೈಂಡಿಗೆ ಏಮಂಡ ಭಾರಿ ಸ್ಟ್ರೆಸ್ಡ್ ಇಪ್ಪ 24 ಗಂಟೆ ಸ್ಟ್ರೆಸ್ಡ್ ಬೇರೆ ಅಲ್ಲ ಇಪ್ಪ ಜಪ್ಪನಾಗೆಲ್ಲ ನಮ್ಮ ಬೇಲದೇ ಮಂಡಿ. ಸೊ ಅವಕ್ಕೆ ಒಂಜಿ ಫ್ರೀ ಕೊರಿಯರ್ ಬೋರ್ಡ್ ಆಯ್ತು. ಸೊ ನಮಕ್ಕೇ ಮಲ್ತನ ಒಂಜಿ ಕಾರ್ಯಕ್ರಮ ಒಂದು ಪ್ಯಾಲೇಸ್ ಗ್ರೌಂಡ್ ಒಂದುಂಡು. ಸೊ ನಮ್ಮ ಇತ್ತೆ ಆಡೆ ಪೋಂದುಲ್ಲ ಕಂಬಳ ಪನ್ನಾಗ ನೆಕ್ಕುವರ ಕೋರ್ಟ್ ಇಟ್ಟು ಸ್ಟೇ ಪೂರ ಆದಿತ್ತಾನೆ. ಅವು ಮಾತೆರೆಗಳು ಗೊತ್ತಿತ್ತಿನ ವಿಷಯ ಏಮನ್ನ ಗೋಣೆರಿಗೆ ಪೂರ ಹಿಂಸೆ ಕೊರ್ಪೇರ. ಬಟ್ ನಮಕ್ ನಿಗ್ಲಿ ಪೂರ ಗೊತ್ತಿತ್ತು ನಾವೇ ಏತ್ ಹಿಂಸೆ ಕೊರ್ಪೇರ ಐದು ನಮ್ಮ 10% ಹೇಳ್ತಾರೆ ನೋಡಿ. 90% ಆ ಕೇರ್ನು ನಮ್ಮ ಬಿಹೈಂಡ್ ದಿ ಸೀನ್ ಬಂದ್ಪದ. ಬಿಹೈಂಡ್ ದಿ ಸೀನ್ ಆ ಕೇರ್ ಉಪ್ಪುನು ಅವೇನು ನಮ್ಮ ಏರ್ಲ ತೂದೆ ಪೂಜಾ ಅವು ಬಾಕಿದಾಗಲೇ ಅರ್ಥ ಆಗ್ತದೆ. ಬಟ್ ಇತ್ತೆ ಕ್ಲಿಯರ್ ಆತ ನಾವು ಪೂರ. ಬಟ್ ಆ ಗೋಣೆರಿಗೆ ತೋಪನ ಕಾಳಜಿ ನಮ್ಮ ಇಲ್ಲದ ಜೋಕ್ಲಿ ಹೋಗ್ತೀರ ಆತ್ ಕಾಳಜಿ ಹೋಗ್ರೆ ದಯಪಂಡ ಕಕ್ಕೆ ಪದವು ಪೆರಂಗಾಲಟು ಇಂಕ್ಲ ಒಂಜಿ ಬಿನ್ನೇರುಲ್ಲೇರು ಇಂಕ್ಲ ಸಂಬಂಧದಾಗ. ಸೊ ಅಕ್ಲು ಇತ್ತೆ ಉಳ್ಳೇರು ಮೂಲು ಬೆಂಗಳೂರು ಕಂಬಳಟ್ಟು ಉಳ್ಳೇರು ಆಲ್ರೆಡಿ. ಸೊ ಆಡೆ ಬೋದಿದ್ದೇನು ಅಪ್ಪಗದ ಏನು ತುಯಿನಿ ಕೇರ್ ಮಣ್ಣದಾದ ತುಲೆ ಐಕು ಮಿನಿಮಮ್ 1 ಜನ ಬೋಡೇ ಬೋಡು. 24 ಗಂಟೆ ಫ್ಯಾನ್ ರನ್ನಿಂಗ್ ಇಪ್ಪಡು. 24 ಗಂಟೆ ಇನ್ನೂರಿ ತೂವಂತೆ ಬೋಡು ಅದಾದ ಆ ಒರಿಯನು ತೂವಂತೆ ಬೋರ್ಡ್ ಬಂದ 24 ಗಂಟೆ ಒಂಜಿ ಬಾಲೆನ್ ತೂವನಲೆಗ. ಸೊ ಆ ಬಾಲೆನ್ ತೂವನಲೆಗ ಈ ಗೋಣೆನ ತೂವಂತಾರೆ. ಈ ಕಂಬಳ ಉಂಡದೆ ಈ ಕಂಬಳ ಆ್ಯಕ್ಚುಲಿ ಒಂಜಿ ಪ್ರೈಸ್ಗೋಸ್ಕರ ಅಗ್ಲು ನಡಪನ ಮಂಡ ಅಗ್ಲು ನಡಪನ ಒಂದು ಜಾನಪದ ಕ್ರೀಡೆ ಅಂಡ್ ಆಂಡ ಆ ಈತ್ ಪೂರ ಲಕ್ಷ ಖರ್ಚು ಮಲ್ತದು ಆಡೆ ಬರ್ಪೇರದೆ ಈ ಓನರ್ನಾಗ್ಲ ಅಗ್ಲೇಡ ಒಂದೊಂದು ಜತ್ತು ರಡ್ಡು ಮೂಜಿ ಜೊತೆ ಒಂದೊಂಜಿ ಇಲ್ಲಲ್ದಾಗ್ಲೇಡ. ಸೊ ಈ ಕಂಬಳ ಬಣ್ಣು ಅಗ್ನ ಇಲ್ಲಲ್ದ ಗೌರವಗೋಸ್ಕರ ದುಂಬು ಪೂರ ಮಲ್ತೊಂದಿತ್ತು ಈ ಕಂಬಳ. ಸೊ ಅವೇ ಇತ್ತೆ ಒಂದು ಜಾನಪದ ಕ್ರೀಡೆ ಅದು ನಮ್ಮ ಇದು ನುಂಡಿದ್ದೆ. ಈ ಸಲ ಬೆಂಗಳೂರು 4 ಮನೆ ಒಂದು 25 ಲಕ್ಷ ಜನ ಸೇರ್ಮಂಚಿನ ಬ್ರ್ಯಾಂಡ್ ಉಂಡಿಗೆ. ಸೊ ನಮ್ಮ ಇತ್ತಾಡೆ ಪೋಂದುಲ್ಲ Right, boy. Siri. Hola, Siri. Siri attu. Hey Siri. Hey, Siri. Hey, Siri. Hey Siri. Where is the Kamala going on today in Bangalore? Okay, I found this on the web for where is the Kamala going on today in Bangalore. It's not Kamala, it's Kambala. Guys, ತೋಲೆ ನಮ್ಮ ಫಸ್ಟ್ ಟೈಮ್ ಒಂದು ಮೋನೆಲ್ ಪೂರ ಶುರುವಾರ ಮೇರೆ ಬೈದೇರಿ ಎಪ್ಪನ ಹೊರ ಭಾರಿ ಕಮ್ಮಿ ನಮ್ಮೊಟ್ಟು ಬರ್ತದನ. ಬಟ್ ಬೇರೆ ನಮಗೆ ಪ್ರಮೋಷನ್ ಪೂರ ಜಾಸ್ತಿ ಕೊಡೋದು ಪೇರು ಅಂಡಾರು ಬ್ಯಾಕ್ ಎಂಡೆಡ್ ವರ್ಕ್ ಮಾಡ್ತೇವೆ ನಮ್ಮ ಮಕ್ಕಳು ಆರು ಭಾರಿ ಎಡ್ಡೆ ಎಡಿಟರ್. ದಾದ ಇರ್ನ ಇನ್ಸ್ಟಾಗ್ರಾಮ್ ಐಡಿ ಏನು ಚೇತನ್ 006 ಇಟ್ಲ ಪಾಪದ ಏನ್ ಪಾಪದ ಜೋರು ಪಾಪದಾರಿಗೆ ಆರು ಸಂತೋಷ ಪಂಡದು ಎಲ್ಲಿ ಮನೆ ಕುಂದಾಪುರ ಮನ್ಲೆ ಚೇತನ್
ಎಂಜಾಪುಡು ಕಂಬಳ ಬಲ್ಲೆ ಕಂಬಳ ಇತ್ತ ಪೋಂದುಲ್ಲ ಬೆಂಗಳೂರು ಕಂಬಳ ಎಂಚ ಅಂತ ಮೂಡು ಗುಡ್ಲದ ಕಂಬಳ ಅಂತ ಕೂತ ಇತ್ತೆ ನೆಕ್ಸ್ಟ್ ಇತ್ತ ಕಂಬಳ ಎಂಚ ಬಂದ ಬಳಿಪುಡು ಏತ್ ಎಕ್ಸೈಟೆಡ್ ಆಗಲ್ಲ ಮಸ್ತ್ ಎಕ್ಸೈಟ್ ಆದಲ್ಲ ಬಲ್ಲೆ ಎಂಜಾಪುಡು ಕಂಬಳಪುರ ಮಾರಿ ಶೋಕಾಪುಡು ಮಾತೆರ ಬತ್ತು ನಮ್ಮ ಕಲ್ಚರ್ನ ಬೊಲೆಪಾಡು ಒತ್ತಡ ತಗೊಂಡುಲ್ಲ ಮಲ್ಲ ಇದು ಈರ್ ಬಾತಿರ್ಲಿ ಓಡೆ ಬಾತಿರ್ಲಿ ಎಂಕ್ಲೆ ಈರ್ನ ಫಾಲೋವರ್ಸ್ ಈರ್ ಎಂಕ್ಲೆಗೋಸ್ಕರ ಬಾತಿರೋಡಿ ಅಣ್ಣ ತಿರ್ಗ್ಯಾರ ಒತ್ತಾರ ತಿರುಗಿ ಊರ ಒತ್ತರ ತಿರುಗಿ ಸೀದಾ ಫಸ್ಟ್ ಎರಡು ತೇರು ನೊಟ್ಟಿಗೆ ಓಕೆ ಸರಿ ಬಾಯ್ ಜೈ ಶ್ರೀರಾಮ್ ನಾನು ಭಯಂಕರ ಅಕ್ಕವತ್ತಲ್ಲ ಆಗ್ಲಿ ಏನೇನಿಲ್ಲ ತವತ್ತಾಗ್ಲಿ ಆಗ್ಲಲ್ಲಿ ನೀರು ನಿರ್ಪರದಲ್ಲಿ ಅಂತೀರ ಇದನ್ನು ನೋಡಿದ್ದೆ ಬಿಡ್ತಾರೆ ರಾಜಕಾರಣ ಕಷ್ಟಗಳು ರಾಜಕೀಯದಲ್ಲಿ ನಿತ್ಯ ಪರಪಾಡಿ ಸುರೇಶ್ ಕೋಟ್ಯಾನವರ 2ನೇ ನಂಬರ್ನ ಓಟದ ಕೋಣೆಗಳು ಮಹಾರಾಜ ಕರೆಯಲ್ಲಿ ಸುರತ್ಕಲ್ ಪಾಂಚಜನ ಯೋಗೇಶ್ ಕರಿಯ ಪೂಜಾರಿ ಅವರು ಮಹಾರಾಜ ಕರೆ ಸುರತ್ಕಲ್ ಪಾಂಚಜನ್ಯ ಯೋಗೇಶ್ ಕರಿಯ ಪೂಜಾರಿ ಅವರ ಓಟದ ಕೋಣಗಳು ಕಂಬಳ ಬತ್ನಗಳು ಈಡೆ ಬತ್ತು ಇಂದಾಂಡ ಇದು ಬತ್ತನ ವೇಸ್ಟ್ ಪಕ್ಕ
ಮಾಲು ತುಂಬ ಮಾಲು ಇಟ್ಟು ಮಾಡೋಗಿತ್ತು ಗೊತ್ತದ ಮಾಲು ಖುಷಿ ಆಯ್ತಾ ಎಂಚಾನ್ ಎಕ್ಸ್ಪೀರಿಯನ್ಸ್ ಸೂಪರ್ ಬೆಂಗಳೂರು ಕಮಲ ಸೂಪರ್ ಅದ ಕಮಲ ತುಯ್ಯಾರದಿಕ್ಕೆ ಜೀವನ್ಲ ಕಮಲ ಏತು ಬರೋ ತುಯ್ಯಾರದಿಕ್ನ ಗ್ರೇಟ್ ನಮ್ಮ ಕುಟ್ಲ ಟಿಯರ ಟಿಕೆಟ್ ಮಂತ ಕಾಲೇಜ್ ಸ್ವಲ್ಪ ಟಿಕೆಟ್ ಮಂತ ಭಾರಿ ಬಂಗಾಳ ಅಂದ್ರೆ ಟಿಕೆಟ್ ಇಜ್ಜೆ ಅವಳು ಜನ ಮ್ಯಾನೇಜ್ ಮಾಡ್ಕೊಡೋದ ಬಿಲಿ ತುಂಬುದ Oh,
ತುಕ ಪಲ್ಲೆ ಏತು ಖುಷಿ ಅಂಡೆ ಕಂಬುಳ ಕಂಬುಳ ಮಸ್ತ್ ಖುಷಿ ಅಂಡೆ ಆಂಡ ಎರ್ಕುಲು ತೀಯರಣೆ ಆಯ್ತ ಎರಕು ಒಂಜಿ ನಮಕ್ ಬೇಜಾರ್ದ ವಿಷಯ ಬೇಜಾರ್ ಮಂಡ ಇಜ್ಜಿ ಬೇಜಾರ್ ಇಜ್ಜಿ ಮಲ್ಲ ಇಜ್ಜಿ ಆಂಡ್ ಒಂಜಿ ಇತ್ತು ಪೂರ ಅರೇಂಜ್ಮೆಂಟ್ ಮಲ್ತಿರದ ಮಸ್ತ್ ಖುಷಿ ಅಂಡೆ ಒಂಜಿ ಬಾರಿ ಖುಷಿ ಅಂಡೆ ಜನ ಮಂಟ ಲಕ್ಷ ಆಟ್ಲೆವು ಜನ ಮನ್ನ ಲಕ್ಷ ಗಟ್ಟೆ ನಮಕ್ ಕಾರ್ ದಿಯ ಜಾಗ ಇಜ್ಜಿ ತೂಲೆ ಎಂಕ್ಲೆಗೋಸ್ಕರ ಲೈಟ್ ಪಾಡೊಂದುಲ್ಲ ಇರ್ಪಿದ ಎಂಕ್ಲೆ ವಿಡಿಯೋ ಮಲ್ಪಿರ ಮೂಲ ಲೈಟ್ ಇಜ್ಜಿ ಮಂಡದು ಪಂಡದ ಪಾರ್ಪೊಂದುಲ್ಲ ಬೊಕ್ಕ ಪ್ರಾಯ ಬಯ್ಯದ ಪುರ್ತು ಕೋಡದ ಅಲ್ಲಿ ರಡ್ಡು ಐಸ್ ಕ್ರೀಮ್ ಬಿಟ್ಟು ಇನ್ನು ಬಯ್ಯ ಮಲ್ತದ ಒನಸು ದಾಯ ಮಲ್ತದೆ ಒಂದ ಕೊಂಜಿ ರೇಟ್ ಕೈ ಜಕ್ಕೆರ ನೀರು ಕೊಂಜಿ ಕೈ ಜಕ್ಕೆರ ನೀರು ಜನ ಏನವೇ ಪಾದ ಪರೋಣ ಪೂರ ಅರೇಂಜ್ಮೆಂಟ್ ಮಾಡ್ತೇರು ಹೋಟೆಲ್ ತಗಲು ಪೂರ ಆನೊಂಜಿ ಕೈ ಜಕ್ಕೆರ ನೀರಿಜ್ಜಾಂಡು ಪಾಪ ಮಗ್ಳು ಒಣಸ್ ಮಲ್ತದ ಬಿಸ್ಲೇರಿತ ವಾಟರ್ 20 ರೂಪಾಯಿ ಕೊರದು ಎತ್ತೊಂದು ಗುರುಪುಣ ಬೇಜಾರ 20 ರೂಪಾಯಿ ಗುರುನ ಬೇಜಾರ ಏನತ್ತು ನಿಂತೋಡತ್ತ ಮರ ಫೋನ್ ಪೇ ವರ್ಕಾಬಿ ಕೈ ದೆಕ್ಕೆರ ನಮ್ಮ 20 ರೂಪಾಯಿ ಕೊರತು ದಿತ್ತನಂಚಿನ ಒಂಚೂರು ಅರೇಂಜ್ಮೆಂಟ್ ಮಲ್ಪಡಿತ್ತನದ ಬೋರ್ಡ್ ನಕ್ಕು ಬೋರ್ಡು ಯಾವ್ದಕ್ಕೆ ಪುನರ್ವಸತಿ ಕೇಳು ಅದು ಒಂದು ಅದೇ ಅದೇ ಕೊಂಚ ಎಡ್ಡೆಡ್ ಬಂತಲ್ಲಿ ಬೇಲಿದೆ ವಿಧಾನ ಸರಿ ಒಂಜಿ ಚೇತನ್ ಇರ್ನ ಬಾವಿ ಬಾವಿ ಒಂಜಿ ಪಿಕರ್ನ ಬದೊಂದು ಉಲಾಯಿತ್ತೆ ನೇರ ಬೋತಕ್ಕೆ ನೇರ ಬೋತ ಬಾವಾ ಅಂತ ನಗಲ ಆಗ್ತದೆ ಕಾತ್ರಿಗೆ ಮಾತ್ರ ಬಾರ್ ಶೋಕ್ ಆತಲೆ ನಮ್ಮ ಎಕ್ಸ್ಪೆಕ್ಟ್ ಮಾಲ್ಪುಲೆ ಸೊ ನೆಕ್ಸ್ಟ್ ಇಯರ್ ನಾನಾತು ಎಡ್ಡೆಡ್ ಅವಾರ್ಡ್ ನಮ್ಮ ಒಂಜಿ ತುಳುನಾಡದ ಒಂಜಿ ಕ್ರೀಡೆನು ಈಡೆ ಮುಟ್ಟ ಬೆಂಗಳೂರು ಮುಟ್ಟ ಪದ ಒಯ್ದೇರು ನಮ್ಮ ಈತ್ ನೆನೆತೆ ಇಜ್ಜಂಡು ಅದಾ ಬೆಂಗಳೂರು ಬರ್ಪುಣದು ನಮ್ಮ ಬುಲ್ಪುರದ ಬಯ್ಯ ಊಟ 24 ಗಂಟೆ ಬೆನ್ನೊಂದಿಪ್ಪುವ ಬರ್ಪುಣ ಜೆಪ್ಪುನ ಒಂದೊಂದು ಎಂಟರ್ಟೈನ್ಮೆಂಟ್ ನಮ್ಮ ಊರದ ಎಂಟರ್ಟೈನ್ಮೆಂಟ್ ನಮಗೆ ಬೆಂಗಳೂರು ದಿಕ್ಕಿದ್ರೆ ಭಾರಿ ಖುಷಿ ಆಡು ಎಂಜಾಯ್ಮೆಂಟ್ ಮಾಡ್ತಾ ಇಂಕ ಕೆಲ ನಮ್ಮ ಊರದಾಗ ಊರ ದಿಕ್ಕೇರಲ್ಲ ಕೆಲ ಪೂರ ದಿಕ್ಕೇರ ವಿಜಯ್ ತೇರ್ನ ರಟ್ಟು ಬಿಗಾರ್ಲ ದಿಕ್ಕೇರ ಊರದ ಬೋರಿಲು ಮಸ್ತ್ ಇತ್ತು ಹೋಗಂತು ಹೋಗಿದ್ದೀಯ ನಮ್ಮ ಹೋಗುತ್ತೀಗ ನಮ್ಮ ಫುಲ್ ಬಿಸಿ ಇತ್ತು ಫುಲ್ ನಮ್ಮ ವಿಡಿಯೋ ಮಾಡ್ತು ಸೊ ಗೈಸ್ ಆತೆ ಇನಿತ ಈ ವಿಡಿಯೋ ನಾನೊಂಜಿ ಕೊಡೊಂಜಿ ಎಡ್ಡೆ ವಿಡಿಯೋ ತಂದು ಬರ್ಪ ಫೋನಾಗ ಸೊ ಆಡೆ ಮುಟ್ಟ ನಿಗ್ಲಾಗ ಟಾಟಾ ಬಾಯ್ ಬಾಯ್ ಕಂಬಳ